ಅಮ್ಮ ತೂಜ್ ಆ ಗಿಳಿನ ಮೋಕೆ ಅನ್ಪುನೀರು ಮೋಕೆ ರೋಡ್ ಹೋಗಿ. ಹಾ, hi but family guys, good morning. ಮಾತಿರಗ್ಲ ಇಂಥ ಬ್ಲಾಗ್ ದಾತ ಪಂಡ ಇನಿ ಪ್ರತಿಷ್ಠಾ ಪುಣ್ಣಮೆ. ಸೊ ಅಂಚಾದ ವೆಂಕಟರಮಣ ದೇವಸ್ಥಾನಕ್ಕೆ ಪೋರೆಂಡು. ಅಂಚನೆ ಒಂತೆ ರೂಟೀನ್ದ ವೀಡಿಯೋ ಪಾಡುವೆ. ಮಾತಿರಗ್ಲ ಗೊತ್ತುಂಡು ಯಾನ್ ಅಮ್ಮನಿಲ್ಲಾಗ ಬೈದೆ ಅನ್ಪಂದು. ನನ್ನ ಒಂಜಿ 4 ದಿನ ಮುಲ್ತಾನೆ ವೀಡಿಯೋಸ್ ಬೂರೊಂದು ಪುಣ್ಣಿಕ್ಲೆಗ್. ಸರಿ ಅಪ್ಪಣ, ಇಂಥ ವೀಡಿಯೋ ನಂಜಿ ತೋಡ್ದು ಮುನ್ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ ಗೈಸ್. ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರೊಡಕ್ಟ್ಸ್ ನಿಕ್ಲೆ ಬೋಡಿ ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಕಲು. ಸಾನ್ವಿ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಮಾತಲ್ಲ, ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅಂಚನೆ ಅಲ್ಲದ ಸಿರ್ಲ್ಯಾಕ್ ಅವೆಲ್ಲ ಮಲ್ತು ಕೊರ್ಪ ನಮ್ಮ. ಸೊ ಈತ ಐಟಮ್ ಬೋಡಿತ್ತಂಡ ನಿಕಲು ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಎನಿ ಟೈಮ್ ಹೆಂಕುಲು ಆಕ್ಟಿವ್ ಅದು ಆಯ್ತು. ಸರಿ ಗೈಸ್, ಅಪ್ಪಣ ಈತೇನು ಪನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪುಗತೆ. ಎಂಗಲ್ಲ ಸಾನು ಬಾಬಾ ಲಕ್ಕದಿರ್ತುಲಿ. ಗುಡ್ ಮಾರ್ನಿಂಗ್ ಶಾನ್ ಬಂಗಾರ. ಹಾಯ್. ಆ ನೀರ್ ಬರ್ಬಿನೆ ಲಕ್ ಲಕ್ಕದ ನೀರ್ ಬರ್ಬುನೆ. ಹಾಯ್ ಮಪ್ಲೆ ಗೈಸ್, ನಕ್ಲೆ ಹಾಯ್ ಮಲ್ಪ್ಲೆ. ಹೋ ಆಡ್ ದಾದನ ಬಾಟ್ಲಿ ಬಾಟ್ಲಿಂದ ಬೇಲೆ ಉಳ್ಳೆ ಮತ್ತೆ ಇದು ಶಿವಪುರ ಪಾಡೊಂದು ದೂರ ಬಿದ್ದಾರ್ದಿನಿ. ಕಂಡೆ ಕಂಡೆ ಜಾಗಿಂಗ ಅಂದೆ ಮೇಡಮ್. ವೈ ಮೇಡಮ್ ಹೋಯ್ನಿ ಸೀದ ತೂರ ಪೋಪರ ಸೀದಾ ಮೈಲೊಟ್ಟಗು ಮೈಲೊಟ್ಟು ಪೋಪರ. ಬೆಲೆ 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 ಬೆಲೆ. ಹಾಯ್ ಮಪ್ಪಿಲೆ. ಹಾಯ್ ಹಾಯ್. ನೀರಿ ಅಜ್ಜ ಒಳ್ಳಿರಪ್ಪ. ಅಜ್ಜ ಅಜ್ಜ ಒಳ್ಳೆ. ಹಾ, ಒಳ್ಳೆ ರಜ್ಜ, ಒಳ್ಳೆ ರಜ್ಜ. ಟಾಟ ಟಾಟ ಪೋತೀರಿ. ಅಲ್ಲೇ ಪಿರೋಡ್ತಿಲ್ಲ ಏರ್ ಬತ್ತೀನಿ ಪಿರೋಡ್ತಿಲ್ಲಿ. ತೋಟಡಾತಿನ ಮಲ್ಲಿಗೆನಾ? ಹಾ, ಬಾರಿ ಶೋಕುಂಡು ಕಮ್ಮೆನುಂಡು ಅದೇ. ಆಯ್ತು, ಪುರಿ ಪುರಿ ಹ್ಮ್. ಎಂಚಿನ ಕೊಕ್ಕೋ ಕುಲ್ದಿನ? ಕೊಕ್ಕ ಕೊಕ್ಕೋ ಕುಲ್ದಿನ ಇರು ಅಂದೆ ಬಂಗಾರ. ಕೊಕ್ಕೋ ಕುಲ್ದಿನ ನಡ್ಲಿ. ತುಲಿ ಚಿಕ್ಕಿ ದಾದ ಅನ್ಪುನ್ ತುಲಿ ಬಂಗಾರ. ಚಿಕ್ಕಿ ದಾದ ಅನ್ಪುನು ಯಾ ಬಂಗಾರ ದಾದ ಅಪ್ಪುನಪ್ಪ ಚಿಕ್ಕಿ. ಆ ಅವೋಜಿ ಕೋರಿ. ಛೇ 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 ಛೇ. ಅವ್ ದಾದಿ, ಅವ್ ದಾದಿ ದಾದು. ದೊಡ್ಡ ಪೋಡ, ದೊಡ್ಡ ಟಾಟ ಪೋಡ. ಅಲ್ಲಿ ದೊಡ್ಡ ಅಜ್ಜಿನಲ್ಲ ಪುಲ್ಲಿನ ನಾಟಕದಲ್ಲಿ. ಆಪುಜೆ ಆಪುಜಿಯ ಸೇ ಆಪುಜೆ ಪೈ ನಲ್ಲ ಪೈ. ಅಜ್ಜಿ ಅಜ್ಜಿ ಪೈ ಪೈ. ಊರ ಟಾಟ ಮತ್ತೊಂದು ಇರ್ಲ ಹೋಗಿನ ಸಾನ್ವಿ ಅತ್ತಿ ಟಾಟ ಅಂತ. ಅಂದ ಅಂದ. ಆ ಟಾಟಾ ಟಾಟಾ ಟಾಟಾ. ಎಂಚ ಇನಿ ಪೋದಾವ ಬಂಗಾರು? ಇನಿ ಪೋದಾವ ತುಲೆ ಎಂಕಲ್ನ ಸಾನ್ವಿ ನಲ್ಲ ತೂದು ನಲ್ಲ ಆಡ್ತೊಂದು ಪೋಪೀರ್. ಅದೇ ಅದೇ ಬಂಗಾರ. ಬಾ ಚಿಟ್ಟೆ, ಬಣ್ಣದ ಚಿಟ್ಟೆ. ಅಲ್ಲಿ ದಾತು ಬತ್ತೀನಿ, ದಾತು ಸಾನ್ವಿ ದಾಚು ಬತ್ತೀನಿ. ಅಲ್ಲೇ ಅಲ್ಲೇ ಪಿರೋಡ್ ಪಿರೋಡ್ ಪಿರೋಡ್. ಒಬ್ಬ ದಾತು ದಾತು ದಾತನು ಪಿರೋಡ್ ಜಾಗೋಗಿನಿ. ಹಾ, ದಾತು ಬಾ ಬನ್ನಿ. ದಾತು ಬಾ ಬನ್ನಿ. ರಾಜರ್ ಬತ್ತಿರ್ತುಲಿ ಮಗಲು ಪೋದ್ ಕುಲ್ನೆ ದೂರ ಪೋಡ್ಗೆ ಇಲ್ಲಾಗ ಪಾಪಿನ ಟಾಟಯ್ಯ ಅಂದ ಮರಿ. ಆ ಬುಡ್ಚಿ ಅಮ್ಮ ಬುಡ್ಚಿ ಅಮ್ಮ. ಹಾ, ಅಮ್ಮ ಬುಡ್ಚಿ ಅಪ್ಪ ನಟು. ಟಾಟಾನೆ ಟಾಟಾನೆ ಟಾಟಾ. ಎಂಚಿನಯ್ಯ ಅಪ್ಪೆ ಬುಡ್ಚಿಗೈತೆ. ಪೋಲೆ ಅಮ್ಮೇರ್ ನಟ್ಟು ಪೋಲೆ. ಆ ಪೋಯ್ ಪೋಯ್ ಇಜ್ಜಿ ಬಂದ ಆತು. ಹಾ, ಒಂಜಿ ರೌಂಡ್ ಹಾಕೊಂಬಲ್ಲಿ, ಒಂಜಿ ರೌಂಡ್ ಹಾಕೊಂಬಲ್ಲಿ. ಅಲ್ಲೆಲ್ಲ ಅಭ್ಯಾಸ ಆಪ. ಟಾಟಾ. ಓಯ್ ನೀ ಅಮ್ಮ. ಅದೇ ಎಂಕಲ್ನ ಎಲ್ಲಿ ಅಕ್ಕೇರ್ ಮೂಲು ಫೋನ್ ಪಾತೆರೊಂದುಲ್ಲೆರ್ ಸೋಂಟಿಡ ತುಲೆ. ತಲ್ಪ. ಒಂದು ಸ್ಮೈಲ್ ಪ್ಲೀಸ್. ಏ. ರಾಜರೇ. ಓ ಟೆನ್ಷನ್ ಹಾಕೊಂಡು. ಆರ್ನ ದಾದಗೆ ಎಡ್ಡೆ ಸೀನ್ ಬರ್ತದೆ ಮಾತ್ರ. ಬೊಡ್ಚಪ್ಪ ಸಾನ್ವಿಗ್ ಬೊಡ್ಚಿ. ಮನ್ಪೂಜ್ ಮನ್ಪೂಜ್ ಗೊತ್ತೇ ಆಯ್ತು. ಅಂದ್ ದುಂಬೆ ಜ್ವರಟ್ ಲಕ್ಕಿನ ಹತ್ರ ಈ ಬಚ್ಚಂಗಾಯಿನ ಪೂರ ಕೊಂಡ ಜೋಕ್ಲೆಗ್ ಕುಡ ಶೀತ ತೆಮ್ಮ ಶುರು ಆಪು. ಅಂದ್ ಅಂದ್ ದಕ್ಷ ಗಿಜಿನ ಕೊರ್ಪುನ. ಅವು ಅಲ್ಲ ಕೇನ್ನತುಲ್ಲ ಅವು ಒಂದು. ಇದಾಡಿಯರ್ ಸಾನ್ ಬಾಬಾ ಕಕ್ಕಕ್ಕೆ ಟಾಟನೆ ಪಪ್ಪ ಅಮ್ಮ ಬಿಡ್ಚೆ. ಟಾಟಾ ನಟ ನಡ ಬರ ಬೇಕು. ಅತ್ತು ಜೋ ಜೈನಿ ಅಂಜಿ ಕಾನಡ್ ದಿಂಚಿ ಒಂಜಿ ಐನ್ ಸತಿ ಪೋಂಡ ಅಲ್ಪ ಅಡಿ ಮುಟ್ಟ. ಆಮೇಲೆ ಗೊಬ್ಬಟ್ಟಿಗೆ ಪೂರ ತುಯ್ಯಾರ್ ನಿಕಲು. ನನ್ನೈತೆ ಒಂತೆ ಪೊರ್ತುಡು ಇಲ್ಲ ಪಿದಾಡೊಂದುಲ್ಲ ದಾಯಪಂಡ ಮನಾರ ಮರ್ದದ ಪ್ರಿಪರೇಷನ್ ಅವರುಂಡು. ಸೊ 2 ಕೆ ಜಿದ ಆರ್ಡ್ರ್ ಉಂಡು, ಅದಕ್ಕೋಸ್ಕರ ಪೋರೆಂಡಿತ್ತೆ. ಅಡೆ ಪೋದು ಅಂಚನೆ ಪೋಸ್ಟ್ ಆಫೀಸ್ ಬರ ಪೋದು ಬರೋಡು. ಸೊ ಪೋಯಿ ಒಂತೆ ಪ್ರಿಪೇರ್ ಮಲ್ಪುನ ವೀಡಿಯೋನ ನಾನು ತೋಚ್ಪಾವಿತ್ತೆ. ರಜರ್ಲ ಬತ್ತೇರ್ ತುಯ್ಯಾರ್ ನಿಕಲು. ನಮ್ಮ ಪೋದ್ ಬರ್ಕ ತುಲೆ ಎಂಗಲ ಬಿನ್ನಿ ಚಿಕ್ಕಿ ಬೈದೇರು ತುಲೆ. ಬಿನ್ನಿ ಚಿಕ್ಕಿ ಹಾಯ್ ಮಲ್ಪಲೆ. ಬಿನ್ನಿ ಚಿಕ್ಕಿ. ಹಾಯ್. ಹಾಯ್. ಹಾಯ್ ಗೈಸ್. ಎಂಚ? Hi guys, after long time. ಹಾ ಬೊಕ್ಕ? ಬೊಕ್ಕದ ಅದ. ಬೊಕ್ಕ ಬೈತೆ ಪುಲ್ಲಿನ್ ಪುಲ್ಲಿನ್ ತೋದು ಎಂಚ ಆಂಡಿರೆ? ಪುಲ್ಲಿನ್ ತೂದು ಖುಷಿ ನೀ ಪಿದ ಬೈದು ಲೆಕ್ಕ ಬತ್ತ. ಅಯ್ಯೋ ದೇವ್ರ ಮೇರ್ನ ಒಂಜೇ ಡೈಲಾಗ್ ದೇವ್ರಜ್ಞ ಒಂಜೇ ಡೈಲಾಗ್ ಮೋಲ್ ತುಲೆಗೆ. ಪಿದ ಎರಡು ಬತ್ತಿ ಅವು ಅವುಗೆ. ಓ ಅವ್ಗೆ. ಓ ಓ. ಹೂವೆ. ಪೂ ಬೋಡೆ ಯಾನ್ಲ ಸಾನ್ ಬಾಬಲ ಮುಲ್ ಕುಲ್ದ ತುಲೆ. ರೆಡಿ ಅದು ಕುಲ್ದತೆ. ಸಾನ್ವಿ ಹಾಯ್ ಮಲ್ಪಲೆ. ಸಾನ್ವಿ ಎಂಗ್ಲ ಹಾಯ್ ಇದ್ದೀನಿ. ರಾಜರೇನ್ ಕಾತೊಂದುಲ್ಲ. ನಾನು ಒಂತೆ ಪೊರ್ತುಡೆ ನಮ್ಮ ಪ್ರತಿಷ್ಠ ಪುಣ್ಣಮಿಗ್ ಪೋಪ. ನಿಕ್ಲೆಗ್ಲ ತೋಷ್ಪಾವೆ ಆ್ಯನ್ ಎಂಚಪುರ ಅವ್ಲು ಸೆಲೆಬ್ರೇಷನ್ ಮಲ್ಪುವೆರ್ ಪತ್ತೋ ಜನ. ದೇವಸ್ಥಾನದ ಉಲೈ ಪೋರ ಅವಂತೆ, ಬಟ್ ಮಸ್ತ್ ಲೈನ್ ಉಪ್ಪುಂಡು. ತೂಕ ಈತ ಆಪುಂಡು ಆತ ವೀಡಿಯೋಸ್ ಮನ್ಪೆ ಎಲ್ಲೊಟ್ಟಿಗೆ ಶೇರ್ ಮನ್ಪೆ. ಅತ್ತೆ ಶಾನ್ ಬಂಗಾರ ಬಿಸಿ ಇಲ್ಲೇರು. ಸರಿ ಗೈಸ್, ರಾಜರ ಬತ್ತಿನ ಬಿದ್ದಾಡ್ಗ ನಮ್ಮ ಎಂಗಲ್ಲ ಸಾನಿ ತುಲೆ ಗಿಳಿ ಬತ್ತೊಂದು ಮೊಬೈಲ್ ಕುಟ್ಟೊಂದು ಅದೇ ಬಂಗಾರ ಗಿಳಿ ಬತ್ತು ಗಿಳಿ ಓಂಡು ಗಿಳಿ ಓಂಡು ಗಿಳಿ. ಓ ಅಮ್ಮಗ್ ತೂಜ್ಪ ಆ ಗಿಳಿನ ಮೋಕೆ ಅನ್ಪು ನೀರು ಮೋಕೆ ಮೋಕೆ ಮಪ್ಪಲೆ ಬಂಗಾರ ಗಿಳಿನ ಮೋಕೆ ಮೋಕೆ ಮಪ್ಪಲೆ. ಗೈಸ್ ನಕ್ಲಿ ಗಿಳಿ ಕೊರ್ಲೆ ಗಿಳಿ ಕೊರ್ಲೆ ಗೈಸ್ ನಕ್ಲಿ. ಆ thank you thank you. Tata ಪೋಯೇನಮ್ಮ? ಟಾಟಾ ಪೋಯೆ ಬೊಚ್ಚೆ ನಾಯ ಬುಡ್ಚಿ ಟಾಟಾ ನಾಯ ಬುಡ್ಚಿ ಟಾಟಾ ಅಂದ್ ತಾತ ದಾಯ ಬುಡ್ಚಿ ಬಂಗಾರ. ಇರ್ ಅಂಗಿಡ್ ಸ್ಟ್ರಾಬೆರಿ ಉಂಡತೆ ಓಂಡು ಸ್ಟ್ರಾಬೆರಿ ಅಂಗಿಡ್ ಅಂಗಿಡ್ ಸ್ಟ್ರಾಬೆರಿ ಅತ್ತೆ. ಹಾ ಸ್ಟ್ರಾಬೆರಿಯಾ ಶಾನ್ ಬಾಬಾದ ಸ್ಟ್ರಾಬೆರಿ ಸ್ಟ್ರಾಬೆರಿ ಬಬ್ಬು ಸ್ಟ್ರಾಬೆರಿ ಅತ್ತೆಮ್ಮ. ಹಾ ಸ್ಟ್ರಾಬೆರಿ ಅತ್ತೆ ಬಂಗಾರ. ಹಾ ಹೌದಾ? ಹೇ ತಾಟಿ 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 ಅಲೆ ಗಿಳಿ ಬೂರ್ನಿ ಗಿಳಿ ಬೂರುಂಡು ಎಂಚಿನ ಊರಿನಿ ಮೊನ್ನೆ ಬೂರಿನಿ ಊರಿನಿ ಬಿದಾಯ್ಡು ಫುಲ್ ಒಚ್ಚು ನೆಟ್ಟು ಪೂರ ಬಿಸಿ ಉಲ್ಲೇರ್ ಅಕಲ ನಲ್ಲ ಬಿದಾಡ್ದಾತೆ. ಒಬ್ಬ ದಾದ ಜತೊನ್ನ ಅಂದ ಅಂದ ಸಂತ ತೂತೆ ಮಂಡೆ ಚಾಂಡ್ ಲೈಟ್ ಬೋಂಡಪ್ಪ. ಕಾರ್ನ್ ದಕ್ಲು ಕಾರ್ನ್ ಚಾಮಂಗಾರ ದಾದ ಬೋರ್ಡು, ದಾದೆ ಬೋರ್ಡು ಶಾನ್ ಬಂಗಾರ ಮಮ್ಮ ಬೋರ್ಡೆ ಬೋರ್ಡೆ ಮಮ್ಮ ಓನಾಂಡು. ಈರ್ನ ತೆಲ್ಕಾಡ್ ಏರ್ನ ಒಂಜಿ ಬಿರ್ಕುಡ್ ಮಾರೆ. ಶೇ ನಂದು ಪುಂಡಿಯಪ್ಪಗ. ಅದಕ್ಕೆ ಲಾಸ್ಟ್ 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 60 ರೂಪಾಯಿ ಲಾಸ್ಟ್ ದಾವತ ಇರ್ತದ. ಓ ಕಲರ್ ಬೋರ್ಡ್ ಪಿಂಕ್ ಎಲ್ಲ. ಅದು ಅದು ಎಲ್ಲ ಎಲ್ಲ. Guys, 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 guys. ಅಯ್ಯೋ. ಗೊಬ್ಬುನ ಮರಳಿ. ಆವತ್ತೆ ಚಮ್ಮ. ಲೈಟ್ ಆಗಿಲ್ವಾ? ತೂಲ ಹೂಲ ಆಯ್ತು. ಅದೇ ಲೈಟ್. ಅವು ಇಂಚೆ ಇಂಚೆ ಬಂದಾಗ ಮಾತ್ರ ಲೈಟ್ ಬರ್ತೀನಿ. ಆ ಖಾಲಿ ಬತ್ತಂಗ ಲೈಟ್ ಆಗುತ್ತೆ. ಹಾರ್ಟ್ ಕೊಡ್ತಾರೆ. ಅಲ್ಲ, ಹಾರ್ಟ್ ಕೊಡ್ತಾರೆ. ಹಾರ್ಟ್ ಕೊಡ್ತಾರೆ. ದಾದಾ ದಾದಾ ಬರ್ಬಿಡು. ಹಾರ್ಟ್. ನಾವು ಬಿಡ್ತೀನ. ಎಂತ ದೂರ. ಗೈಸ್, ಜಾತ್ರೆ ಮಾತಾಂಡ್ ನಿಗುಲ್ಲ ತುಯ್ಯಾರು. ಎಂಗಲ್ಲ ಸಾನ್ ಬಾಬಾಗ್ಲೊಂಜಿ ಗೊಬ್ಬು ನಂಜಿ ಪ್ರಿನ್ಸೆಸ್ ತಿಕ್ಕದೆ ನತ್ತೆ. ಸಾನು ಪ್ರಿನ್ಸೆಸ್ ಓಂಡಪ್ಪ, ಪ್ರಿನ್ಸೆಸ್ ಅತ್ತೆ, ಪ್ರಿನ್ಸೆಸ್ ಮಸ್ತ್ ಶೋ ಕುಡು ಗೊಬ್ಬೊಂದುಂಡು ಮಾತ್ರ ಇಟ್ಟು. ಸರಿ ಗೈಸ್, ಇಂಥ ವ್ಲಾಗ್ ಇಡೇಗೆ ಯಾವೊಂದೆನ್ವೆ. ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತು ನಂಜಿ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಈತೇನ್ ಮನೊಂದು ಇಂಥ ವ್ಲಾಗ್ ಇಡೇಗೆ ಏನು ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಆತನ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್, ಟಟ್ಟಾ. ಆಮೇಲೆ ಟಟ್ಟಾ. ಹಾ, ಟಾಟಾ. ಹಾ, ಟಾಟಾ ಟಾಟಾ ಟಾಟಾ.